ಹಾಯ್ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಶ್ರೀಮಶಬ್ ಯೂಟ್ಯೂಬ್ ಚಾನಲ್. ಸೊ ದಾದಪ್ಪಣ್ಣ ಇನ್ನು ತುಳುಟ್ಟೊಂಜಿ ವ್ಲಾಗ್ ಮಲ್ಪೊಡುನೇನೊಂದುಲ್ಲೆ. ಸೊ ಏಪಲ ಇನ್ಫಾರ್ಮೇಷನ್ ರಿಲೇಟೆಡ್ ವೀಡಿಯೋಸೇ ಪಾಡೊಂದಿತ್ತೆ. ಸೊ ಇನ್ನೊಂಜಿ ತುಳುಟ್ಟೊಂಜಿ ವ್ಲಾಗ್ ಮಲ್ಪುಗ ಅಂದ್ ಎಂಕ್ ಮನ್ಸಾಂಡು ಇತ್ತೆ ಯಾನು ಎನ್ನ ನೇಬರ್ ಪಂಡ ಎನ್ನ ಇಲ್ಲಡ್ದು ತುಲೆ ತೋಷ್ಪ ಒಂದುಲೆ ಏತ್ ನಡಪರ ಉಂಡು ಪಂದು. ಸೊ ಆತ ದೂರಡೆ ಇನ್ನೊಂಜಿ ಫ್ರೆಂಡ್ ನಿಲ್ಲುಂಡು ಎನ್ನ ಸೀನಿಯರ್ ಫ್ರೆಂಡ್ ಎಂಕ್ ನಡಪುನಾಗ ಬಚ್ಚೋನುಂಡು ಬಿಕಾಸ್ ಇಲ್ಲಲ್ಲಿ ಕುಲ್ಲು ದಿಪ್ಪುನತ್ತ. ಸೊ ಒಂಚೂರು ನಡಪರೆಗೆ ಅಪ್ಪಜಿ ಏಪಲ 2 ವೀಲರ್ ಯೂಸ್ ಮಲ್ಪೆ. ಸೊ ಇನ್ನೊಂಜಿ ನಡತ್ತೊಂದು ಪೋಯಿನ ಅಂಡ್ದಪ್ಪಣ ವೀಡಿಯೋ ಮಲ್ಪರೆಗೋಸ್ಕರ ಇದನ್ನು 2 ವೀಲರ್ ಪೋಂಡ ವೀಡಿಯೋ ಮಲ್ಪರೆಗೆ ಅಪ್ಪಜಿ ಅಂಚಾದ ಇನ್ನು ಯಾನು ನಡತೋನ್ ಪೋಂದುಲ್ಲೆ. ಸೊ ಮಸ್ತ್ ಕಷ್ಟ ಪೋಂಡು ಮಸ್ತ್ ಉಂಡು ತುಲೆ ಪಿರೋಡ್ ಏತ್ ಬತ್ತೆ ಅಂದು. ಸೊ ಏನಿಕ್ಲೆ ನಾನು ಬೇಗ ತೋಷ್ಪ ನಡತೊಂದು ಪೋಪೆ. ಸೊ ಇತ್ತೆ ಟೈಮ್ ಆ್ಯಂಡ್ ಆ್ಯಕ್ಚುಲಿ ದಾದಪಂಡ ನಾನು ಅವೇನೇ ಮೇಯ್ನ್ ಪಾಯಿಂಟ್ನೇ ಮರೆತು ಬಿಡ್ತೆ. ದಾದಪಂಡ ಪುತ್ತೂರು ಜಿಯಲ್ದಾಕಲ್ನ ಒಂಜಿ ಮಾಲ್ ಒಂಜಿ ಓಪನ್ ಆರೆಗುಂಡು ಪಂಡ ಆ್ಯಕ್ಚುಲಿ ಸಿನಿಮಾ ಥಿಯೇಟ್ರ್ ಮಾತ್ರ ಓಪನ್ ಆತುಂಡು, ಬೇತೆ ಕನ್ಸ್ಟ್ರಕ್ಷನ್ ಇತ್ತು ಆವೊಂದುಂಡು. ಸೊ ಅಡೆಗೆ ಪೋಡು ನಂಗೆ ಮಸ್ತ್ ಆಸೆ ಇತ್ತು ಪಂಡ 3-4 ಡೇಸ್ ಆಂಡ್ ಲಾಂಚ್ ಆದು. ಬಟ್ ಇನ್ನೀ ಇಂಕೊಂಜಿ ಟೈಮ್ ತಿಕ್ಕೊಂಡು ಸೊ ಇನ್ನೀ ನನ್ನ ಫ್ರೆಂಡ್ಲ ಫ್ರೀ ಇತ್ತರು. ಸೊ ಆರ್ನೊಟ್ಟಿಗೆ ನಮ್ಮನೆ ತುಳು ಮೂವಿ ಲಾಸ್ಟ್ ಬೆಂಚ್ ಉಂಡತೆ. ಸೊ ಆ ಮೂವಿನ ತೋರೆಗೆ ಪೋಂದಿಲ್ಲ ಆ್ಯಕ್ಚುಲಿ ತುಳು ಈತ ಲಾಂಗ್ ಬತ್ತೆ ಒಂದೆಂಕಿಲ್ಲ ಮಡ್ ರೋಡ್ ಉಂಡು. ಸೊ ಇತ್ತ ಡಾಮರ್ ರೋಡ್ ಬತ್ತುಂಡು, ಡಾಮರ್ ರೋಡ್ಗೆ ಸೇರುಂಡು. ಸೊ ದಾದಪಂಡ ಆ್ಯಕ್ಚುಲಿ ತುಳು ಸಿನಿಮಾಸ್ ಉಂಡತ್ತೆ. ಸೊ ಏಪಲ್ ಹೆಣ್ಣು ನಂಗೆ ಆ್ಯಕ್ಚುಲಿ ತೂಡು ಲಾಸ್ಟ್ ಟೈಮ್ ಒಂಜಿ ಮೂವಿನು ಯಾನು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಈ ಮೂವಿ ಯಾನು ಫ್ಯಾಮಿಲಿದೊಟ್ಟಿಗೆ ಪೋದಿತ್ತೆ. ಸೊ ಯಾನು ದುಂಬುಡ್ದೆ ಯಾನು ಫ್ರೆಂಡ್ಸ್ ಇಂಚ ಮೂವಿ ಥಿಯೇಟರ್ಸ್ ಅಂಚಪುರ ಪೋಪುನ್ ಮಸ್ತ್ ರ್ಯಾರ್ ಯಾನು ಪೋಪುನ್ ಇಜ್ಜಿ. ಸೊ ಇತ್ತ ಒಂಜಿ ಪೋಯಿನ ಅನ್ಸ ನಂಗೆ ತುಲೆ ಹೆಲ್ಮೆಟ್ ಬ್ಯಾಗ್ ಪೂರೇನ ಕೈ ಇಟ್ಟುಂಡು ತುಲೆ ಮಲ್ಪ ತುಲೆ ಮಸ್ತ್ ವಿಲೇಜ್ ಒಂಜೇ ಕಾಂಪ್ಲೆಕ್ಸ್ ಇಪ್ಪು ನಲ್ಪ. ಸೊ ಇತ್ತೆ ಅಕ್ಕನ ಇಲ್ಲಿ ಬರೋನುಂಡು. ಸೊ ಅಕ್ಕನ ಇಲ್ಲಿ ಬರೋಂದಿಜ್ಜಿ ಯಾನಾರ್ನ ಇಲ್ಲಗೆ ಬರೋಂದಿಲ್ಲ ತೂಂಡ ಪನ್ವೆ ಇರುತ್ತೆ ದಾಯಿ ವೀಡಿಯೋ ಮಲ್ತೊಂಬತ್ತೀನಿ ಚೀ ಪನ್ಪೇರು ತುಲೆ ಇತ್ತೆ ಫೈನಲಿ ನಾನು ನವ್ಯಕ್ಕನ ಇಲ್ಲಗೆ ಬತ್ತೆ. ಸೊ ಆರು ಮಾತ್ರ ವೀಡಿಯೋ ತೆದ್ರು ಬರೋಂದಿಜ್ಜೇರು ಅರೆ ಗೆಡ್ಡೆ ಅಪ್ಪುಜಿ ಪನ್ನೊಂದುಲ್ಲೇರು. ಸೊ ಒಂದು ತುಲೆ ಒಂದು 6 ಪೊಸತ್ತು ಗಾಡಿ ತೆತ್ತೀನಿ ನವ್ಯಕ್ಕೆ ಇತ್ತೆ ಜಿಂಜ ಒಂದುಲ್ಲೇರು ಅದನ್ನು ತೋರಿಸ್ಬೇಕು ಆ್ಯಂಡ್ ಇದು ಮೂವಿಗೆ ಪೋಂದಿಲ್ಲ ತುಲೆ ಸೆಕೆಂಡ್ ಫ್ಲೋರ್ ಇದು ಸೆಕೆಂಡ್ ಫ್ಲೋರ್ ಪೋಂದಿಲ್ಲ ಮೂವಿ ಥಿಯೇಟ್ರ್ ಇಪ್ಪು ಸೆಕೆಂಡ್ ಫ್ಲೋರ್. ಹಾಯ್ ಪಲ್ಲೆ ಹಾಯ್ ಮೇರೆ ಗೀತಾ ಸ್ವಲ್ಪ ವರ್ಕ್ ಮಾಡ್ತಾರೆ. ಸೊ ಇಂದು ಪರಿಚಯ ಜಾಯ್ನ್ ಆಗ್ತಾರೆ ಹಿಂಗೆ ಗೊತ್ತಿದ್ದಾಣ ಆ್ಯಕ್ಚುಲಿ. ಸೊ ಮುಲ್ಪ ತುದಾರ ಶಾಕ್ ತುಲೆ ಭಾರಿ ಶೋಕ್ ಉಂಡು ಎಂಟ್ರೆನ್ಸ್ ಪುರ ತುಲೆ ಒಂಥರ ಗ್ರ್ಯಾಂಡ್ ಎಂಟ್ರಿ ಉಂಡು ಇಂಚ ಮ್ಯಾಂಗ್ಳೂರ್ ಪುರ ಉಂಡು ತುಲೆ ಸೇಮ್ ವೇ ಉಂಡು ಸೂಪರ್ ಉಂಡು ತುಲೆ ಗ್ಲಾಸ್ ಅದು ಎಷ್ಟು ಶೋಕ್ ಉಂಡು ಮಿರರ್ ಲೆಕ್ಕ ಉಂಡು ಶೋಕ್ ಉಂಡು. ಸೊ ಬಾಕಿ ಮಾಲ್ಸ್ಗೆ ಕಂಪೇರ್ ಮಲ್ತಿನ ಮುಲ್ಪದ ಟಿಕೆಟ್ ಪ್ರೈಸ್ ಮಸ್ತ್ ವರ್ತ್ ಉಂಡು, ಮಸ್ತ್ ಕಡಿಮೆ ಉಂಡು ಬಾಕಿ ಸ್ಮಾಲ್ ಥಿಯೇಟರ್ದ ಲೆಕ್ಕ. ತುಳುನಾಡ 3 ಜನ ಹೀರೋಸ್ ಆ್ಯಕ್ಟ್ ಮಲ್ತಿನ ಮೂವಿ ಉಂಡು. ಇದು ಇಂಟರ್ವಲ್ ಅನ್ಸಾದ ಒಂಚು ಪಿದೈ ಪೋದಾದ ತಿನ್ಕಂದೇನೊಂದಿಲ್ಲ. ಸೊ ಅಕ್ಕ ಆಲ್ರೆಡಿ ಪೋಯಿರಾರೆ ಬಡ ಹಾಕೊಂಡು. ಸೊ ಒಂಜಿ ಕ್ಯಾಮ್ರಾದ ಎದುರು ಬರ್ಪಿಚ್ಚರು ಅರೆಗೆ ಮಸ್ತ್ ಹೆಸಿಟೇಟ್ ಹಾಕೊಂಡು ಬರಿಯರೆಗೆ ಅಂಚಾದಿತ್ತೆ ಪಿದೈ ಬತ್ತ ಅದಣ ತಿನ್ಕಂದು. ಯಾ ನಾನ್ ವೆಜ್ ಲವರ್ ಅಂಚಾದು ಎಗ್ ಪಮ್ಸ್ಗೆ ತೊಂಡೆ ಯಾನು ಪೂರ ಇಂಚ ಉಂಡುತ್ತಲೆ ಒಂಥರ ಪಾಶ್ ಅದು ಅಂಚನುಂಡು ನಮ್ಮ ಪುತ್ತೂರುಡ್ಲ ಯಾನು ಎಂದಿಜಾಂಡ್. ಸೊ ತುಲೆ ವೇದ ಮೂವಿ ಉಂಟು, ಸೊ ಅವತಾರ ಉಂಡು ಅಂಚನೆ ತುಲೆ ಶೋಕ್ ಉಂಡು ಒಂಥರ ಹೈಫೈ ಆಗುಂಡು ನಮ್ಮ ಈ ಪುತ್ತೂರುಡ್ಲ ಮಸ್ತ್ ಖುಷಿ ಆಗುಂಡು. ಸೊ ಒಂಚ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮುಲ್ಪ ಭರತ್ ಸಿನಿಮಾ ಪುತ್ತೂರು ಎಂಕಂತ ಮಸ್ತ್ ಖುಷಿ ಆಂಡ್ ಬಿಕಾಸ್ ನಮ್ಮ ಇತ್ತೆ ದೂರದಕ್ಕಲ್ ಪೂರ ಮಸ್ತ್ ಕಷ್ಟ ಸ್ಟ್ರಗಲ್ ಪಡೋದಿರ್ತಾರೆ ದಾದಪಂಡ ಅಕಲ್ ಒಂಜೇ ಥಿಯೇಟರ್ ಇರ್ತಾರೆ ಅರುಣ ಥಿಯೇಟರ್. ಸೊ ಇತ್ತೆ ಒಂಜಿ ಒಳ್ಳೆ ಮೂವಿ ಹಿಟ್ ಅಂಡ ಅಕಲ್ ಕಾಕೋಡುದಿಜ್ಜಿ ಆರಾಮ್ಸೆ ಆನ್ಲೈನ್ ಬುಕಿಂಗ್ ಮಾತ್ರ ಬರ್ಲಿ. ಸೊ ಒಂಥರ ಅಸ್ಸಮ್ ಉಂಡು ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಒಂಥರ ಕಂಫರ್ಟೇಬಲ್ ಇದು ಮೂವಿ ನಿಂಗೆ ತೂತ್ ಬರ್ತಾ. ಸೊ ಇತ್ತೆ ಕಂಪ್ಲೀಟ್ ಮಲ್ಪ ಇತ್ತೆ ಪೂರ ಹೋಪ ಇತ್ತು 5 ಮಿನಿಟ್ಸ್ ಇಂಟರ್ವಲ್ ಆತೆ. ಸೊ ಇತ್ತೆ ಪೋಯಿ ಒಕ್ಕ ಪೂರ ಬರ್ತದೆ ಅನಿಪಿರ ನಿಕ್ಲೆಗೆ ಎಂಚ ಫುಲ್ ದೋಷ ಬಾವೆ ಏನು ಸ್ಪೋರ್ಟ್ಸ್ ವಿಷಯ ಪಾತ್ರಡ ಅಡ್ಡ ತಜಪೆ
ತುರೆ ರಶ್ ಉಂಡು ಪುತ್ತೂರುಡು ಹೊಸತ್ ಓಪನ್ ಆಂಡ್ಲ ಮಸ್ತ್ ಜನ ಬೈದೆರ್ ರಶ್ ಉಂಡು ಮಧ್ಯಾಹ್ನ ಬುಕ್ಕದ ಶೋಗು ಮಸ್ತ್ ರಶ್ ಉಂಡು. ಸೊ ಇತ್ತೆ ವಾಶ್ರೂಮ್ಗೆ ಪೋಯಿ ತೊಲೆ ಎಂಚೊಂಡು ತೊಲೆ ಒಂದು ಲೇಡೀಸ್ ವಾಶ್ರೂಮ್ ಮಸ್ತ್ ಶೋಕು ಉಂಡು ಕುಡ್ಲಡ್ ಪೂರ ಎಂಚೊಂಡು ತೊಲೆ ಮಾಲ್ಸ್ ಮಲ್ಲ ಮಲ್ಲ ಮಾಲ್ಸ್ ರಂಚನೆ ಮಲ್ದೆರ್ ಪುತ್ತೂರುಡ್ಲ ಒಂಥರ ಖುಷಿ ಆಪುಂಡು ಪುತ್ತೂರುಡ್ಲ ಒಂಜಿ ಕುಡ್ಲದ ಒಂಜಿ ಮಾಲ್ಗೆ ಪೋಪಿನ ಒಂಜಿ ಅನುಭವ ಇಂಕ ಪುತ್ತೂರುಡ್ಲ ಅವನುಂಡು. ಮೂವಿಗೆ ಪೋಯಾರ ಓಣ್ಲ ಇತ್ತೆ ಫಸ್ಟ್ಗೆ ಬರ್ತೀನಿ ಬ್ಯಾಂಗ್ಳೂರ್ದು ಬರ್ತೀನ ನೆಕ್ಕಂದೆ ಬರ್ತೀನಿ ಈ ಮೂವಿ ಪಂಡ ಈ ಥಿಯೇಟರ್ ತೂದ ಅತ್ತು ಮೂವಿಗನ್ ಬರ್ತೀನಿ. ಹಾ ಬರ್ತೀನಿ ಮಸ್ತ್ ಜನ ಪುತ್ತೂರ್ದಕ್ಲೆ ಬರೋದಿಲ್ಲ ಸೊ ಪುತ್ತೂರ್ದಾರೆ ಮೇರ್ ಹಾಯ್ ಮಂತ್ ಹಾಯ್ ಓಕೆ ಬೇರೆಡಕ್ಕೆ ಏನ್ಗ ಸೊ ಬೇರೆ ಫಸ್ಟ್ಗೆ ಇತ್ತೆ ಮೂವಿಗೆ ಬರೋದಿಪ್ಪನ ಇದೇ ಫಸ್ಟ್ಗೆ ಬರ್ತೀನಿ. ಪುತ್ತೂರುಡು ಭರತ್ ಸಿನಿಮಾ ಜೊತೆ ಆಂಡತೆ ಸೊ ಇರೆಗೆ ಎಂಚ ಅನ್ಸೊಂದುಂಡು ಆಕ್ಚುಲಿ ಒಂಜಿ ಮೂವಿ ತೋಡ್ ಪಂಡ ಮೂಲ ದಾಲ ಕ್ವಾಲಿಟಿ ಇಜ್ಜಾಂಡ್ ಸೊ ಎಂಕ್ಲ ಮ್ಯಾಂಗ್ಳೂರ್ಗೆ ಪೋತು ಒಂದಿತ್ತು ಅವು ಎಂಕ್ಲೆಗ್ ದೂರ ಒಂದಿತ್ತು ನಂಚ ಮೂಲ ಆಯ್ನ ಎಂಕ್ಲೆಗ್ ಎಡ್ಡೆನೆ ಅಂಡ್ ಫ್ಯಾಮಿಲಿ ಒಟ್ಟಿಗೆ ಬರ್ತೀನಿ ಫ್ರೆಂಡ್ ಒಟ್ಟಿಗೆ ಬರ್ತೀನಿ. ಸೊ ಇನಿ ಮುಲ್ಪ ಇಷ್ಟ ಅಂಡ ನೆಕ್ಸ್ಟ್ ಬರೋಡೊಂದುಲ್ಲಾರ ಯಾನ್ ಬರ್ವೆ ಅಂದನ್ನು ಕುಡ್ಲದ ಫೀಲ್ ಬರ್ಕೊಂಡು ಸೊ ಇತ್ತ ಕನ್ಸ್ಟ್ರಕ್ಷನ್ ಆವೊಂದುಂಡಿಗೆ ಸೊ ಜಾನುಡ ಅನಗ ಫುಲ್ ಒಂದು ಹಾಕೊಂಡು ಸೊ ಓವರಾಲ್ ತುನಗೆ ಏನು ಚಾನ್ಸ್ ಶೋಕ್ ಉಂಡು ಇಲ್ಲ ತೂಡಾತೆ ಅನ್ ಪೋಡಾತೆ ಲೈ. ಥ್ಯಾಂಕ್ ಯು. ನಿಮ್ಮ ಹೆಸರು? ವಿಕಾಸ್ ಆಚಾರ್ ಭರತ್. ಪುತ್ತೂರ್ನವರಲ್ಲ ನೀವು? ಪುತ್ತೂರ್ದಕ್ಲೆ ಓಕೆ. ಸೊ ನಿಕ್ಲೆಗೆ ಏತ್ ಖುಷಿ ಉಂಡು ಈ ಒಂಜಿ ಮಾಲ್ ಆಯ್ನ ಪುತ್ತೂರುಡು? ಇದು ತುಂಬಾ ವರ್ಷದಿಂದ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೇವೆ, ಸದ್ಯಕ್ಕೆ ಒಂದೇ ಇತ್ತು ನಮ್ಮಲ್ಲಿ, ಬಟ್ ಈ ತರ ಈ ಲೆವೆಲ್ಗೆ ಬರ್ತಾ ಅಂದ್ರೆ ನಾವು ಬಂದಿದೆ ಅಂತ ಹೇಳಿದ್ರೆ ನಮ್ಮ ಪುತ್ತೂರ್ನವರಾಗಿ ಖುಷಿ. ಇದನ್ನ ನೋಡ್ಲಿಕ್ಕೆ ನಾವು ಖಾಲಿ ಥಿಯೇಟರ್ ನೋಡ್ಲಿಕ್ಕೆ ಅಂತ ಬೆಂಗಳೂರಿಂದ ಬಂದಿದ್ವಿ. ಓ ಬ್ಯಾಂಗ್ಳೂರಿಂದ ಥಿಯೇಟರ್ ನೋಡ್ಲಿಕ್ಕೆ ಬಂದದ್ ನೀವು? ಓಕೆ ಮೂವಿ ನೋಡಿದ್ರೆ ಯಾವ್ದಾದ್ರು? ಇವತ್ತೀಗ 1:15ಗೆ ವೇದ ಮೂವಿ ರಿಲೀಸ್ ಇದಾಗಿದೆ. ಅಣ್ಣ ಅವರು ಏನು ಆಕ್ಟ್ ಮಾಡಿದ್ದಾರೆ, ವಿನಯ್ ಬಿದ್ದಾಪ್ ಅಂತ ಹೇಳಿ. ಸೊ ಅವರದ್ದು ಮೂವಿ ಇಲ್ಲೇ ಬಂದು ನೋಡ್ಬೇಕು ಅಂತ ಅವ್ರ ಹತ್ರ ಅಲ್ಲಿ ಬರೋದಿಲ್ಲ, ಫಸ್ಟ್ ಟೈಮ್ ಬರೋದಿಲ್ಲ, ಇಲ್ಲೇ ನೋಡ್ತೀನಿ ಅಂತ ಹೇಳಿದೆ. ಅದಕ್ಕೆ ಸೊ ಫ್ಯಾಮಿಲಿಗೆ ಮತ್ತೆ ಫ್ರೆಂಡ್ಸ್ಗೆ ಎಷ್ಟು ಖುಷಿ ಉಂಟು ಪುತ್ತೂರಲ್ಲಿ ಒಂದು ಥಿಯೇಟರ್ ಆದದ್ದು? ಬಿಕಾಸ್ ಮೊದಲೆಲ್ಲ ಒಂದೇ ಥಿಯೇಟರ್ ಇತ್ತು. ಸೊ ಹೇಗೆ ಹೇಳ್ತಾರೆ ಅವರ ರಿಯಾಕ್ಷನ್ ಹೇಗಿದೆ? ಆಬ್ವಿಯಸ್ಲಿ ಖುಷಿ. ನಮ್ಮ ಊರು ಅಂತ ಹೇಳಿದಾಗ ಅದು ಈ ಲೆವೆಲ್ ಅಲ್ಲಿ ಥಿಯೇಟರ್ ಆಗ್ತದೆ ಅಂತ ಹೇಳಿದ್ರೆ ಖುಷಿ ಅದು. ಸೊ ಬ್ಯಾಂಗ್ಳೂರ್ ಮಟ್ಟಿಗೆ ಒಂದು ರೇಂಜ್ ತಂದಿದ್ದಾರೆ, ಇಲ್ಲಿ ಚೆನ್ನಾಗಿದೆ. ಅದೇ ಮ್ಯಾಂಗ್ಳೂರಲ್ಲಿ ಮಾಲ್ಸ್ ಹೇಗಿದೆ ನೋಡಿ, ಆ ತರನೇ ಇದೆ. ವಾಶ್ರೂಮ್ಸ್ ಆಗಿರ್ಬೋದು ಎಲ್ಲ ಒಳ್ಳೆದಿದೆ. 1:15ಗೆ ವೈಟಿಂಗ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಮುಲ್ಪ ವರ್ಕ್ ಮನ್ಪನ ಸ್ಟಾಫ್ ನ ಕಡೆ ಎಕ್ಸ್ಪೀರಿಯನ್ಸ್ ಕೇನ್ಗ ಸೊ ರೀಸೆಂಟ್ಲಿ ನ್ಯೂ ಅದು ಓಪನ್ ಮಾಡ್ತೀನಿ ಎಂಚ ಉಂಡು ಕೇನ್ಗ ಏನ ಪುದರ್ ರಘುರಾಜ್ ಬಂದೆ ಎಕ್ಸ್ಪೀರಿಯನ್ಸ್ ಅಂತ ಅನ್ಪಿನಿ ಎಂಗ್ಲ ಒಂಜಿ 10 years ಇಂದ ವರ್ಕ್ ಮಾಡೋದು ಭಾರತ್ ಸಿನಿಮಾಸ್ ಒಂಜಿ ಫ್ಲೋಟ್ ಪೋಂದು ಖುಷಿ. ಸೊ ಪುತ್ತೂರುಡು ಫಸ್ಟ್ ಟೈಮ್ ಅಂಡ ಎಂಕುಲು ಅಲ್ಪ ಶಿಫ್ಟ್ ಆಯ್ನ ಅಂಚ ಒಂದು 10 years ಇಂಚಿ ವರ್ಕ್ ಮಾಡೋದಲ್ಲ ಭಾರತ್ ಸಿನಿಮಾ ಅದೇ ಆತ. ಬಟ್ ಎಂಚ ಕಂಪ್ಯಾರಿಟಿವ್ಲಿ ರೇಟ್ ಲ ಕಮ್ಮಿ ಉಂಡತೆ ಮಸ್ತ್ ಕಂಪೇರ್ ಮಾಡ್ತಾರೆ. ಮಾತೆಲ್ಲ ನಿಮ್ ಬರೋಡತೆ ಮಾತೆಲ್ಲ ಮಲ್ತ ಪುತ್ತೂದ ಜನರು ಮಾತು ಬರೋಡತೆ. ರಿವ್ಯೂ ಪುರ ಎಂಚ ಉಂಡು? ಸೂಪರ್ 4.9 ಉಂಡಿತ್ತೆ ನೆಟ್ ನಮ್ಮ ಗೂಗಲ್ ಮ್ಯಾಪ್ ತನ್ನಾಗ. ಸೊ ಇತ್ತೆ ಮಸ್ತ್ ಜನ ಬರೋಂದುಲ್ಲೇರು. ಈ ನಮ್ಮ ಪುತ್ತೂರ್ದ ಭಾರತ್ ಸಿನಿಮಾಸ್ಗ್ಲ ಮಸ್ತ್ ಜನ ಜೋಕುಲು ಬತ್ತಿತ್ತೇರು, ಕ್ಲಾಸಸ್ಗೆ ಪೂರ ಬಂಕ್ ಪಾಡ್ಲ ಬತ್ತಿತ್ತೇರು. ಸೊ ಬರ್ದಾದ ಪಂಡ ಈ ಜೋಕುಲು ಅಂಚನೆ ಪಾಪ ಎಡ್ಡೆ ಪಾತೆರೊಂದಿತ್ತೇರು. ಅನ್ಫಾರ್ಚುನೇಟ್ಲಿ ಬ್ಯಾಡ್ ಲಕ್ತಾದ ಪಂಡ ವೀಡಿಯೋದ ವಾಲ್ಯೂಮ್ ಪಂಡ ವೀಡಿಯೋ ಮ್ಯೂಟ್ ಆದಿತ್ತುಂಡು. ಸೊ ಅಂಚಾದ ಮುಕ್ಕುಲು ಪಾತೆರ್ನೆಲ್ಲ ಕೇನೊಂದಿಚ್ಚಿತಾಲ ಐಕ್ಕೋಸ್ಕರ ಯಾನೇ ಬ್ಯಾಕ್ಗ್ರೌಂಡ್ ಕೊರೊಂದುಲ್ಲೆ. ಇನ್ ಕೇಸ್ ಆ ಜೋಕುಲ್ ಮೀನಿ ಈ ವಿಡಿಯೋ ತೂವೊಂದಿತ್ತಂಡ ದಯ ಮಲ್ತದ ಕ್ಷಮಿಸಲೆ, ಬಿಕಾಸ್ ಅವು ಕ್ಯಾಮ್ರಾದ ಮಿಸ್ಟೇಕ್. ಇತ್ತೆ ಮೂವಿ ತೂದು ಹೆಂಕಲ್ ಒಪ್ಪಿರ ಪೋಂದುಲ್ಲ. ಸೊ ತೂಡ ಅಕ್ಕ ದೂರ ಪನ್ಪೇರಂದ ಫಸ್ಟ್ ಗಡೆ ಪೋಪುನ ಇತ್ತೆ ಹೆಂಕಲು ಚಿಕ್ಕ ಮನೆಡೆ ಬರ್ತಾ ಅಕ್ಕಗ ಐಬ್ರೋ ಶೇಪ್ ಮಾಡ್ಕೊಡಿ ಅಂಚ ಚಿಕ್ಕ ಮನೆಡೆ ಬರ್ತಾ ಎಂಟ್ರ ಆವೊಂದುಲ್ಲ. ಸೊ ಫೈನಲಿ ಮಾಲ್ಗೆ ಪೋಯ ಮೂವಿ ತೂಯ ಸೂಪರ್ಬ್ ಉಂಡು. ಆ್ಯಕ್ಚುಲಿ ಪುತ್ತೂರುಡು ನಮ್ಮ ಒಂಜಿ ಕುಡ್ಲದ ಲೆವೆಲ್ಗುಂಡು ಎಂಕಂತೂ ಮಸ್ತ್ ಇಷ್ಟ ಆಂಡ್ ನನ್ನ ಫ್ರೆಂಡ್ಗಳ ಇಷ್ಟ ಆಂಡ್ ಅಂಚನೆ ಮಸ್ತ್ ಜನ ಅಲ್ಪ ಪಂಡೇರು ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಗೆದ ನಿಮಗೆ ಬರ್ತದೊಂದು ಸೂಪರ್ಬ್ ಉಂಡು. ಸೌಂಡ್ ಕ್ವಾಲಿಟಿ ಆದಿಪ್ಪಡು ಲೈಕ್ ಇಂಚ ಉಂಡುತ್ತಲ್ಲ ಒಂಜಿ ಪ್ರೊಫೆಷ್ನಲ್ ಆದ ಮಲ್ದೇರು ಪುತ್ತೂರುಡ್ಲ. ಸೊ ಮಸ್ತ್ ಇಷ್ಟ ಆಂಡ್ ಸೊ ಕುಡ್ಲ ಬ್ಯಾಂಗ್ಳೂರ್ದಕ್ಕೂ ಸಮೇತ ಜಸ್ಟ್ ಥಿಯೇಟರ್ ತೂವರೆಗೊಂದು ಪಂಡದು ಪುತ್ತೂರಿಗೆ ಬರೋಂದುಲ್ಲೇರು. ಸೊ ಸೌಂಡ್ಸ್ ಲೈಟ್ಸ್ ಪ್ರತಿ ಒಂಜಲ ಪರ್ಫೆಕ್ಟ್ ಉಂಡು. ನಿಖಲ ಬಲೆ ಮೂವಿ ತೂಲೆ ಎಂಜಾಯ್ ಮನ್ಪಲೆ.
ಇತ್ತೆ ಚಿಕ್ಕಮ್ಮನ ಒಣಸ್ ಮಲ್ತಾಂಡು ಸೊ ಮಸ್ತ್ ಫೋರ್ಸ್ ಮಂತಿರ್ ಚಿಕ್ಕಮ್ಮ ಮುಲ್ಪನೆ ಒಣಸ್ ಮಲ್ಪುಡು ಇಂಚಲ ಫ್ರೆಂಡ್ ಲೈಕ್ತಿರತ್ತೆ ಬೊಕ ಯಾನ್ ಇಜಿಲ್ಲ ಅಂಚೆ ನಾನು ಪೇಂಟೆಗ್ ಪೂರ ಬತ್ತಣ್ಣೋಣತೆ ಯಾನ್ ಚಿಕ್ಕಮ್ಮನ ಅಲ್ಪನೆ ಬತ್ತ ಒಣಸ್ ಮಲ್ಪುನು ಎಂಚಲ ಔಟ್ಸೈಡ್ ದ ಫುಡ್ಲ ಏಪಲ ಎಡ್ಡೆ ಹತ್ತಲ ಬೊಕ ಅವತ್ತಂದ್ರೆ ಒರ್ತಿ ಅಂತ ಅನ್ಪಿದೆ ಅವು ಹೋಟೆಲ್ಸ್ಗಂತೂ ಪೋಪುಲ್ನ ಇಚ್ಚಿ ಸೊ ಅಂಚದಿಂಕ್ ಮುಲ್ಪನೆ ಕಂಫರ್ಟೇಬಲ್ ಆಪುಂಡು ಸಿಟಿಗಂತೂ ಬರ್ರೆತ್ತನಂತೂ ಚಿಕ್ಕಮ್ಮನ ಅಲ್ಪನೆ ನಾನು ಒಣಸ್ ಮಲ್ಪುನೆ ಪಲ ಸೊ ಒಣಸ್ ಆಂಡ್ ಸೊ ಇತ್ತೆ ನಾನು ಇಲ್ಲಕ್ಕೆ ಪೋಪುನು ಮಸ್ತ್ ಬಾಜಲ ಒಂದೊಂದು ದೊಂಬುಲುಂಡು ಅಂಚದು ಮುಲ್ಪ ಒಂಜಿ ಕಡೆಗೆ ಬೊಂಡದ ಅಂಗಡಿಗೆ ಬರ್ತಾ ಇತ್ತೆ ಸೊ ಮುಲ್ಪ ದಾದ ಸ್ಪೆಷಲ್ ಪಂಡ ಮಾತ ಕಡೆ ಹಿಡಿತ ಬೊಂಡ ಪುರುಂಡತೆ ಒಂಜಿ 40 ರೂಪಾಯಿ 45 ರೂಪಾಯಿ ಪುರ ಇಪ್ಪುಂಡು ಆಂಡ ಮುಲ್ಪ 30 ರೂಪಾಯಿಗೆ ಸೊ ಮಸ್ತ್ ರಶ್ ಇಪ್ಪುಂಡು ಇತ್ತೊಂದು ಮಸ್ತ್ ದೊಂಬುಂಡು ಆ್ಯಕ್ಚುಲಿ ದೊಂಬುಡು ಇಂಚ ಬೊಂಡ ಪರ್ನ ಉಂಡತೆ ಮಸ್ತ್ ರಿಲ್ಯಾಕ್ಸ್ ಆಪುಂಡು ಆ್ಯಕ್ಚುಲಿ ಬೊಂಡ ಮಸ್ತ್ ಎಡ್ಡೆ ನಮ್ಮಲ್ಲ ಬಂದ್ಪೇರು ದುಡ್ಡು ಈ ನೆಕ್ ಪೂರ ಕೂಲ್ ಡ್ರಿಂಕ್ಸ್ ಪೂರ ದುಡ್ಡು ಕೊರೊಚ್ಚಿ ಬೊಂಡಗೆ ದುಡ್ಡು ಕೊರು ಬಂದ್ಪೇರು ಸೊ ಬೊಂಡಗೆ ದುಡ್ಡು ಕೊಂಡಲ್ಲ ಮಲ್ಲೆಜ್ಜಿ ದೇಹಕ್ಕೆ ಮಸ್ತ್ ತಂಪು ಅಂಚತ್ತೆ ಬೊಂಡ ಬರೋದಿಲ್ಲ ಸೊ ಎಕ್ಕಡಿ ನಾನು ನಡ್ತೊಂದು ಬರ್ತೆ ಸೊ ಇತ್ತೆ ನಾನು ಅಕ್ಕನೇ ಡ್ರಾಪ್ ಮಾಡ್ತೊಂದಿಲ್ಲ ನಿಕ್ಲೆಗ್ ಮಾತ ಎನ್ನ ಈ ಎಲ್ಲಿಯ ವ್ಲಾಗ್ ಇಷ್ಟ ಆದಿತ್ತು ನಾ ದಯಮಾಡ್ತಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ